ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಚಿಕನ್ ಸುಕ್ಕ ಅವೇನು ಎಂಚ ಮನ್ಪುನಿ ಪಂದು ತುಕನೆ ಬಲೆ. ಒಂಜಿ ಪ್ಯಾನ್ಗ್ 1 ಟೇಬಲ್ ಸ್ಪೂನ್ ದಾತು ತುಪ್ಪನ್ನು ಪಾಡೊಂದೆ. ಐಕ್ ಉದ್ದ ಮುಂಚಿನ ಪಾಡೊಂದುಲ್ಲೆ 22 ಉದ್ದ ಮುಂಚಿನ ಪಾಡೊಂಡಾಂಡ್. ಕೊತ್ತಂಬರಿ ಒಂಜಿ 5 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದೆ. ದೆನ್ ಇಂಚನೆ ಒಂತೆ ಪೊರ್ತು ಪೊದುಪೋಡು. ಇತ್ತೆ ಮುಂಚಿನ ಪೊತ್ತುದಾತಂಡು ಗ್ಯಾಸನ್ನು ಆಫ್ ಮನ್ಪುಗ. ನೆನು ಕಡೇರೆ ಪಾಡೋನುಗ. ಮುಂಚಿ ಒಂತೆ ಚೌಲಿ ಐನ ಬಕ್ಕ ಕಡೇರೆ ಪಾಡೊಂಡಾಂಡ್. ಇತ್ತ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ 1 ಟೇಬಲ್ ಸ್ಪೂನ್ ದಾತು ಪುಳಿ ರುಚಿಗೇತು ಬೋಡು ಪಂದು ತೂದು ಪಾಡೊಂಡಾಂಡ್. ಇತ್ತ ಕಡೆದಾತಂಡು ಇಂಚನೆ ಕಡೆ ಉಂಡಾಂಡ್. ಯಾನು ಪುಳಿನು ಒಂತೆ ಪಾಡೊಂದೆ. ನಿಕ್ಲೆಗೇತು ಬೋಡು ಪಂದು ತೂದು ಪಾಡೊಂಡಾಂಡ್. ಕಡೆ ದಿನ ಅರೆಪ್ಪುನು ಒಂಜಿ ಬಟಲ್ಗ್ ಪಾಡೊಂದುಲ್ಲೆ. 1 ಟೇಬಲ್ ಸ್ಪೂನ್ ದಾತು ತುಪ್ಪನು ಪಾಡೊಂದೆ. ಇತ್ತ ಐಕ್ ಒಂತೆ ಎಣ್ಣೆನು ಪಾಡೊನೋಡು. ಎಣ್ಣೆಲ ತುಪ್ಪಲ ಒಂತೆ ಬೆಚ್ಚೈನ ಬಕ್ಕ ಒಂಜಿ ನೀರುಳ್ಳಿನ ಐಕ್ ಪಾರ್ದು ಪೊದುಪೋಡು. ನೀರುಳ್ಳಿದ ಕಲ್ಲರ್ ಒಂತೆ ಚೇಂಜ್ ಆಯ್ನೇಟ ಪೊದುಪೋಡು. ತುಲೆ ಇತ್ತೆ ಕಲ್ಲರ್ ಚೇಂಜ್ ಆವೊಂದು ಬೈದುಂಡು. ಇತ್ತೆಂದೇಕ ಮೆತ್ತೆನು ಪಾಡೊಂದುಲ್ಲೆ. 1/4 ಟೀ ಸ್ಪೂನ್ ದಾತು ಮೆತ್ತೆ, ಜೀರಿಗೆ 1/2 ಟೀ ಸ್ಪೂನ್ ದಾತು ರೆಡ್ ಲವಂಗ, ಒಂಜಿ ಏಲಕ್ಕಿ. ಈತೆನು ಪಾರ್ದಾಯಿನೆ ಒಂತೆ ಪೊರ್ತು ಪೊತ್ತುಂಡಾಂಡ್. ನೆನ್ ಮಾತ ಒಂತೆ ಪೊತ್ತುದಾಯಿನೆ ಬೊಳ್ಳುಳ್ಳಿನ ಪಾಡೊಂದುಲ್ಲೆ. ಬೊಳ್ಳುಳ್ಳಿ 10-12 ಎಸಳು ಪಾಡೊಂಡಾಂಡ್. ನನೆತ್ತೆ ನೆಸಲ್ ತಪ್ಪುನು ಪಾಡೊಂದುಲ್ಲೆ. ಮೂಜಿ ದಂಟು ದಾತು ನೆಸಲ್ ತಪ್ಪುನು ದೆತ್ತೊಂದೆ. ನೆಸಲ್ ತಪ್ಪುನು ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತು ಪೊದುಪೋಡು. ಇಂದು ಚೌಲಿ ಐನ ಬಕ್ಕ ನಮ್ಮ ಮುಂಚಿ ಕಡೆ ದಿನ ಮಿಕ್ಸಿ ಜಾರ್ ಉಂಡತೆ ಅವೇ ಜಾರ್ಗ್ ನೆನು ಪಾಡೊನೋಡು. ನೆನು ಸಣ್ಣ ಕಡೆಯೋನೋಡು. ಇತ್ತ ತುಲೆ ಕಡೆ ದಾತಂಡು ಇಂಚನೆ ಕಡೆ ಉಂಡಾಂಡ್. 1/2 ಕಪ್ಪು ದಾತು ತಾರಾಯಿನು ಪೊದುಪೆರೆ ಪಾಡೊಂದುಲ್ಲೆ. ತಾರಾಯಿನು ಅರ್ಧರ್ದು 3/4 ಕಪ್ಪು ದಾತು ದೆತೊನೊಲಿ. ಇತ್ತ ತಾರಾಯಿನು ಪೊತ್ತು ದಾತುಂಡು. ಬಿಸಲೆಗ್ 1 ಟೇಬಲ್ ಸ್ಪೂನ್ ದಾತು ತುಪ್ಪನು ಪಾಡೊಂದುಲ್ಲೆ. ಇತ್ತ ಐಕ್ ಒಂಜಿ ನೀರುಳ್ಳಿನು ಪಾಡೊಂದೆ. ಅಂಚನೆ ಒಂಜಿ ಟೊಮೆಟೊ. ನೆನು ಒಂತೆ ಪೊರ್ತು ಪೊದುಪೋಡು. ಇತ್ತೆಂದೇಕು ಒಗರ್ನೆ ಸೊಪ್ಪುನು ಪಾಡೊಂದುಲ್ಲೆ. ಒಗರ್ನೆ ಸೊಪ್ಪುನು ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತು ಪೊತ್ತುಂಡಾಂಡ್. ಇತ್ತೆಂದೇಕು 1 kg ದಾತು ಕೋರಿನು ಪಾಡೊಂದುಲ್ಲೆ. ಕೋರಿನು ಬೋನ್ಲೆಸ್ಲ ರೆಡ್ಡ್ಲ ದೆತೊಂದೆ. ಕೋರಿನು ಪಾಡೊನ್ನ ಬಕ್ಕ ಇಂಚನೆ ಒಂತೆ ಪೊರ್ತು ತಿರ್ಗಾ ಒಂದಿತ್ತುಂಡಾಂಡ್. ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ. ಅಂಚನೆ ವಿಡಿಯೋನು ಶೇರ್ಲ ಮನ್ಪುಲೆ. ನನಂದೇಕ್ ಮುಂಚಿಲ ಕೊತ್ತಂಬರಿಲ ಕಡೆ ದಿನ ಅರೆಪ್ಪುನು ಪಾಡೊನೋಡು. ಬೇಯರೆ ಏತು ಬೋಡು ಪಂದು ನೀರು ತೂದು ಪಾಡೊಂಡಾಂಡ್. ಉಪ್ಪು ಪಾಡೊಂದುಲ್ಲೆ. ಯಾನು ಮೂಲು ಕಲ್ಲುಪ್ಪುನು ಪಾಡೊಂದುಲ್ಲೆ. ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡ್. ನೀರು ಪಾಡೊನ್ನಾಗ ಜಾಸ್ತಿ ಪಾಡೊನ್ನ ಬುಡ್ಚಿ ಕೋರಿ ಬೇಯರೆ ಬೋಡಿತ್ತಿನಂತ ಪಾಡೊಂಡಾಂಡ್. ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ ಒಂತೆ ಪೊರ್ತಾತುಂಡು. ಇತ್ತೆ ತುಲೆ ಕೋರಿ ಬೇಯೊಂದು ಬೈದುಂಡು ಚೆಕ್ ಮಂತುದು ತೂವೊಂದುಲ್ಲೆ. ಕೋರಿ ಮುಕ್ಕಲ್ವಾಸಿ ಬೇಯ್ತಿನ ಬಕ್ಕ ಇಕ್ ನಮ್ಮ ನೀರುಳ್ಳಿನ ಕಡೆ ದೀವೊಂದತೆ ಆ ಅರೆಪ್ಪುನು ಪಾಡೊನೋಡು. ನೀರುಳ್ಳಿ ಬೊಳ್ಳುಳ್ಳಿ ಅವು ಮಾತ ಪಾರ್ದು ನಮ್ಮ ಕಡೆ ದೀತ್ತತೆ ಆ ಅರೆಪ್ಪುನು ಪಾಡೊಂದೆ. ಅರೆಪ್ಪುನು ಪಾಡೊನ್ನ ಬಕ್ಕ ಸೈಟ್ ಮಿಕ್ಸ್ ಮಂತದು ಪಿರ ಒಂತೆ ಪೊರ್ತು ಬೇಯರೆ ಬುಡೋಡು. ಇತ್ತೆ ತುಲೆ ಪಿರ ಯಾನ್ ಚೆಕ್ ಮಂತು ತೂವೊಂದುಲ್ಲೆ. ಕೋರಿ ಬೇಯ್ತದುಂಡು. ಬೆಳ್ಳುಳ್ಳಿ ನೀರುಳ್ಳಿದ ಮಾತ ಪಜ್ಜಿ ವಾಸನೆ ಪೋಯಿನೇಟಲ್ ಅವೆನು ಬೇಯ್ಪವನೋಡು. ನನಂದೇಕ್ ಪೊತ್ತು ದೀತಿನ ತಾರಾಯಿನು ಪಾಡೊಂದುಲ್ಲೆ. ಇಂದೇನು ಮಿಕ್ಸ್ ಮಂತದು ಪಿರ 5 ನಿಮಿಷದ ಪೊರ್ತುಂದೇನು ಬೇಯ್ಪವುಂಡಾಂಡ್. ತಾರಾಯಿ ಪಾಡೊನ್ನ ಬಕ್ಕ ಗ್ಯಾಸನ್ನು ಲೋ ಫ್ಲೇಮ್ ಉಡ್ದೀದು ಬೇಯ್ಪವನೋಡು. ನನ್ನಲ ಇಡ್ ಮುಚ್ಚಿದು ಬೇಯರೆ ಬುಡ್ಕ. ಇತ್ತ ತುಲೆ ಚಿಕನ್ ಸುಕ್ಕ ರೆಡಿ ಆತುಂಡು. ಬೇಯರೆ ದೀತಿನ ನೀರು ಮಾತ ಆಜಿದ್ದು ಸರಿ ಆತುಂಡು. ಐಕ್ ಬೋಡದೆ ಜಾಸ್ತಿ ನೀರ್ನು ನಮ್ಮ ಪಾಡೊಂಡ್ರೆ ಬಲ್ಲಿ. ಚಿಕನ್ ಸುಕ್ಕದ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ. ಅಂಚನೆ ಕಮೆಂಟ್ಲ ಮನ್ಪುಲೆ.
ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.